ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಮಿನಿ ವ್ಲಾಗ್. ಸೊ ಒಂದು ಮಂಡೇದ ದೀಪಾವಳಿದ ದಿನದ ವ್ಲಾಗ್. ಸೊ ಚಿನ್ನಿ ಚಿನ್ನು ಬೊಕ್ಕ ಕಿನ್ನಿಲ 3 ಜನಲ್ ಇತ್ತೀರು. ಸೊ ಅಕ್ಲೇನ್ ಪೂರ ಗೊಬ್ಬಾದ್ ಎನ್ನ ಮಗಕ್ ಮೀಯರೆ ನೀರ್ದಿದ್ ಆಯನ್ ದೊಡ್ಡನವ್ಲು ಕುಲ್ಲಾದ್ ಯಾನ್ ರಪ ಮೀದ್ ನೆಲ ಪೂರ ಒಚ್ಚಿದ್ ಅಡಿಗೆಗ್ ರೆಡಿ ಮಲ್ತೆ. ಸೊ ಕಜಿಪ್ ಮಲ್ಪರೆತ್ತುನು ಆ ಬಾಲೆನ್ ಗೊಬ್ಬ ಒಂದು ಅಡಿಗೆ ಮಲ್ತೆನ್. ಸೊ ನೈಟ್ ಬೇಲೆ ಪೋದು ಬತ್ತುದು ದೀಪ ದೀಯೆ ತಡ್ಯಾಗ ಮಾತ್ರ ದೀತಿನಿ. ದಾಯೆ ಪಂಡ ತಿಪ್ಪಿಲ ದಿಕ್ಕದ ದಿತ್ತಿಜಿ ಅಂಚದ್ ಬೊಕ ಮಂದಿರ ಆವಡ್ ಬೋನಕನ ಇಲ್ಲವಡ್ ಬೊಕ ಎಂಕ್ಲೆನ್ಲ ಆವಡ್ ಎಂಚ ಉಂಡು ಎಂಚ ರೆಡಿ ಆತುಂಡ್ ಪಂದ್ ತೂಲೆ. ಸೊ ಕಜಿಪ್ ಪೂರ ಬೆಚ್ಚ ಮಲ್ಪರೆತ್ತುಂಡ್. ಸೊ ಅವೆನ್ ಪೂರ ಬೆಚ್ಚ ಮಲ್ತುದು. ನೆಕ್ಸ್ಟ್ ಯಾನ್ ಬಾಲೆ ಬೊಕ ಹಸ್ಬೆಂಡ್ ಒಂಜಿ ರೈಡ್ ತಿರ್ಗೆರೆ ಪೋಯ. ಸೊ ತಿರ್ಗದ್ ಎಂಕ್ಲೆ ಇಲ್ಲಗ್ ಬನ್ನಗ ಲೇಟ್ ಆಂಡ್ ಅಂಚ ಎನ್ನ ಬೊಗ್ಗು ತುಲೆ ಐಕ್ ನಿದ್ರೆಲ ಬರೊಂದಿತ್ತಂಡ್ ಅಂಚ ಎಂಜಾಯ್ ಎಲ್ಲ ಮಲ್ತೊಂದಿತ್ತೆ. ಸೊ ಇಂದಿ ಎನ್ನಿತ್ತೆ ಎನ್ನ ಮಿನಿ ವ್ಲಾಗ್.